ಗೃಹಲಕ್ಷ್ಮಿದ ಮೆಸೇಜ್ ಬತ್ತಿತ್ತು ನಂಚ ಒಂಜಿ ತೂಕಂದು ಪಾಡ್ದು ತೂಕಂದು ಅಂಚ ನಮ್ಮ ಜಾಲ್ಡಿ ಉಂತುದು ಸೇವಾ ಸಿಂಧುದ ಆನಂದನ್ನಡ ಮಲ್ಪಾಯಿನಿ. ಅವು OTPಗೆ ನಮ್ಮ ಜಾಲಿಗೆ ಬರಡತ್ತೆ ದಾಯ ಪಂಡವಲು ಇಲ್ಲದಲ್ಪ ಒಂದುವೆ ತಿಕ್ಕುಜಿ, ರೇಂಜ್ ಇಜ್ಜಿ. ಅದು BSNLದಂತೂ ತಿಕ್ಕುನೇ ಇಜ್ಜಿ. ಏರ್ಟೆಲ್ ಅನ್ನು ಒಂತೆ ತಿಕ್ಕೊಂದಿತ್ತು, ನವುಲ ತಿಕ್ಕೊಂದಿಜ್ಜಿ. ಅಂಚ ಜಾಲ್ಡ್ ಉಂತೊಂದು ಕಾತೊಂದು line OTP ಬರ್ಸಲ ಬರೋ ಇತ್ತನೆ ಇತ್ತಂತೆ ಉಂತುದು. ಅಂಡ ಪುಣ್ಯೋಗ ಆಂಡು ನನ್ನ ಬರ್ಪುಂಡ ಓಡತ್ತಿ. ಒಟ್ಟು ಕಾಂಗ್ರೆಸ್ದ ಗ್ಯಾರಂಟಿ ಇಲ್ಲ ಪೂರ ಏತು ಪೂರ ಗ್ಯಾರಂಟಿ ಅದು ಉಂಡೊಂದು ನನ್ನ ತೂಡತ್ತಿ. ನಿಕ್ಲೆ ಪೂರ ಎಂಚ ಆಪುಂಡು ದಯಮಲ್ತ್ ಕಮೆಂಟ್ ಪನ್ಲೆ. ತೋಟವು ಪೋಂದುಲ್ಲ ದಾದ ಮರಂಡೊಂಜಿ ಗಾಳಿಗೆ ಕಂಗುಲು ಏತು ಪೋತುನೊಂದು ಇಜ್ಜಿ. ಇಲ್ಲಿ ಅವು ಅರೆದ್ದೊಂದುಲ ಉಂಡು. ಪಂಡ ಇತ್ತೆ ನವಿಲ್ಲದ ಭಯಂಕರ ಪದರೈಕ್ಲೆ ದಾಲ ತಿನ್ನಿಯರ್ಲ ತಿಕ್ಕು ಜಾದ ಅದನ ದಾಯ ಇತ್ತೆ ನೆಟೆ ಪೂರ ಏರ್ಲ ಕಂಡ ಮಲ್ದಿಜೆರ್. ಕಂಡ ಪೂರ ಮಲ್ತುಪ್ಪುನೈಕ್ ಬಾರಿ ಅನುಕೂಲ ಆವೊಂದಿತ್ತುಂಡು. ಇತ್ತೆ ತೋಟಡ್ ಪೂರ ಓಲ ಕುಲ್ಲುದುಪ್ಪುವ ಪುದೆಲ್ಡ್ ಪೂರ ತೂಲೆ ಏತ್ ಪೂರ ಪೋತುಂಡು. ಬಾರೆಲ್ ಪೂರ ಪೊರ್ಕಂಡ ಲಕ್ಕುದು ಪೋತುಂಡು. ಒಂಜೇ ಗಾಳಿಗೆ ಎಂಚ ಆತುಂಡು ಇಜ್ಜಿ. ನನಂಚ ಮರಿಯಲ ಇಡೀ ಆಂಡ ಏತ್ ಪೋವು ಕಂಗ್. ಕೃಷಿಕೆರೆನ ಒಂಜಿ ಕಷ್ಟನಿ ಏರಡ ಪಂಡುದಲ ಸುಖ ಇಜ್ಜಿ. ಬಾಕಿದಕ್ಲು ಪೂರ ಬೊಬ್ಬೆ ಆಡುವೆರ್. ನಿಜವಾದ ಕೃಷಿಕ್ ಒಂಜಿ ಎಡ್ಡೆ ನನಲ ಒಂದು ಆದ್ಯತೆ ಕೊರೊಡು. ಇತ್ತೆ ಇತ್ತಿನಾಕ್ ಮಾತ್ರ ಅತ್ತ್ ಬರ್ಪುಂಡ ಇಜ್ಜ ಎಂಚಿನ. ತೂಲೆ ಏತ್ ಕಂಗುಲು ಬೂರ್ದುಂಡು ಪಂಡುಂಡ. ಅವ್ಲ ಇಡೀ ಐಟ್ ಬಜ್ಜೆ ಇತ್ತಿನನೇ ಕಂಗುಲು ಪೂರ. ಅವು ತೂವನಗ ಬೇಜಾರಾಪುಂಡು. ತೂಲೆ ಮಿತ್ತ್ ಕಟ್ಟ ಅದೇ ಬೂರ್ದಿನಿ ಒಂಜಿ ಏರ ಕಟ್ ಮಲ್ತ್ ಪಾಡ್ದಿಲೆಕ್ಕ. ಪಂಡ ಅಂಚಿನ ಒಂಜಿ ಗಾಳಿ ಒಂಜಿ ಲೈನ್ ಡೇ ಪೋತುಂಡು. ಅವು ಒಂಜಿ ಪೂರ ನೆತ್ತಂದತ್ತು ಒಂಜಿ ಇಡೇ ಇಡೆಟ್ ಪೋಯಿಲೆಕ ಆತುಂಡು. ಗ್ರಾಚಾರ ನಮ್ಮ ತೋಟೊಡೆನೇ ಪೋತುಂಡು. ತೂಲೆ ಮಸ್ತ್ ಪೋತುಂಡು ಕಣ್ ಕಂಗಂತು. ಇಂಗ್ಲೆ ಈ ಸರ್ತಿ ಕಂಡಾಪಟ್ಟೆ ಲಾಸ್ ಪನೊಲಿ. ಬರ್ಸ ಜಾಸ್ತಿ ಆಂಡಲ ಮೋಸನೆ, ಬರ್ಸ ಕಮ್ಮಿ ಆಂಡಲ ತೊಂದರೆನೆ, ಗಾಳಿ ಬತ್ತಲ್ನ ತೊಂದರೆ. ಒಟ್ಟಾರೆ ಪೂರೆಲ್ಲ ಬದುಕ್ಯಾರದಂದ್ರೆ ಭಾರಿ ಕಷ್ಟನೇ ಇತ್ತೆ. ತುಲೆ ಏತು ಪೋತುಂಡು ನಿಕ್ಲೆ ತೂನ ಒತ್ತಾವು. ನಿಕ್ಲು ಒಂಚಿ ಇಂಚಿನ ಗಾಳಿ ಬೈದು ನಂದು ದಯಮಲ್ತ್ ಪನ್ಲೆ. ಪಂಡ ಒಂಜಿ ಒಂಜಿ ಕಡೆಟ್ ಪೋತಿನ ಅಂದೋಜುಂಡು. ತುಲೆ ಇಟ್ಟು ಬೂರ್ದಿನಿ. ಕೆಲವು ಕಂಗುಲು ಹಿಡ್ದು ದುಂಬೆ ಬೂರ್ದು ಆತುಂಡು. ಅವು ಐಡ್ದ್ ಬೊಕ್ಕ ಉಂದು ಕಂಗ್ ಮಗರ್ದನ್ ದುಂಬೆ ಕಿಲೆ ಪೂರ ರಟ್ಟದಾತುಂಡು. ಎಡ್ಡೆ ಎಡ್ಡೆ ಬಜ್ಜಾಯಿ ಬತ್ತದಿನನೇ ಪೋತೀನಿ. ಅವು ಪಂಡ ಬೊಕ್ಕ ಕಂಗುಲ್ಲಕ ಒಂತೆ ದಂಬೆ ಪೂರ ಬೂರುಂಡ ಈ ಐಟ್ ಬಜ್ಜಾಯಿ ಮಸ್ತ್ ಆದಿತ್ತನ ಒಂಜಿ ಗಾಳಿಗೆ ಮಗುರುಂಡು. ಮುಲ್ಪದಲ್ಲಿ ಬೂದಿದ ಬಾರಿ ಮಲ್ಲ ಕೈಲು. ಆ ಕೈಲು ಮಲ್ಲ ಆಪುನನಿ ಬಾರಿ ಅಪರೂಪ. ಅವು ಪೂರ್ತಿ ಪೋತುಂಡು. ತೂಯೊಂದಿತ್ತಲೆ ಬಜ್ಜೆ ಏತಿತ್ತು ತೂವನಗ ನಿಕ್ ಬಂಜಿ ಒರಿ ಉಂಡು. ತುಲೆ ನಮಗೆ ಪೂರ ಕಷ್ಟೊಡು ಪೂರ ಮಲ್ತುಪ್ಪುವ. ಅವು ಕೂಡ ಇಂಚ ಆನಂದನ್ನಗ ಕೆಲವು ಸರ್ತಿ ಕಾಡು ಪ್ರಾಣಿಲು ಪದ್ರ ಮಂಗೇರೆಲ್ಲ ಬರ್ಪ. ಮಂಗೇರು ಬತ್ತುಂಡಲ ಅವೆಂದಲ ತಿನ್ಪುಜ, ಬುಡ್ದು ಬುಡ್ಪ ಅಂಚ. ಇಂದಲ ದಕ್ ದಕ್ಕದು ಬುಡ್ಪ ಅಂಚ. ಇಂಚಿ ಐತ ರಸ ಪೂರ ಹೀರುದಾತಿ. ಬೊಕ್ಕದಲ್ಲ ಐತ ಮಲ್ಲ ಬಜ್ಜೈದ ಉಪದ್ರ ಇಜ್ಜಿ. ಆಂಡ ಬೊಂಡ ಮಾತ್ರ ಬರ್ಪ ಬೊಂಡ. ತುಲೆ ಬೂರ್ದಿನ ಬಜ್ಜೈನ್ ಕನತ್ ಮುಲ್ಪ ಪಾಡ್ನು. ಬೊಕ್ಕ ಅವೇನು ದೆತ್ತದು ದರ್ತದು ದುಂಬು ತಿನ್ನಂಡ ಒಂತೆ ಕರ್ಗೋಟ ಆಪುಂಡು. ತುಲೆ ಎಡ್ಡೆ ಎಡ್ಡೆ ಬಜ್ಜೈ ಆಪುಂಡು. ಪೂರ ಕರ್ಗೋಟ ಅದು ಮಾರೋಡು ಆಪುಂಡು. ಕರಿಗೋಟ ಒಂತೆ ಕಡಿಮೆ ರೇಟ್. ಉಂದು ತುಲೆ ನಮ್ಮ ಔಷಧ ಸಸ್ಯಲು ಪೂರ. ನೆಕ್ ನೆಲಚೇರಿ ನನ್ಪೇರು. ಕೆಲವು ಮರ್ದಲೆ ಪೂರ ಈ ಪಂಡಿತೆರ್ನಲ್ ದುಂಬು ಪೂರ ಐಕ್ ಜ್ವರ ಐಕ್ ಪೂರ ಇಂಚಿನ ಪೂರ ಮರ್ದನೆ ಕೊರೊಂದಿತ್ತುಂಡು. ಒಯ್ಕ್ ಆಪುಂಡು ಗೊತ್ತಿಜ್ಜಿ. ನೆಲಚೇರಿದ ಪೂರ ಮಸ್ತ್ ಮರ್ದ ಆಪುಂಡು ತೋಜುಂಡು. ಒಯ್ಕ್ ಒಯ್ಕ್ ಆಪುಂಡು ಐತ ಗೊತ್ತಿಜ್ಜಿ ಮಾತ್ರ ಎಂಕಾತ್. ಆಂಡ ಬೊಕೊಂಜಿ ತರೆ ಗೊತ್ತುನೆ ಒಂಜಿ ಪಾಡ್ಬೆರ್ ಎಂಚಿನ ಪಾದಲ್ ತಪ್ಪುಂಡು. ನಿನ್ನ ತರೆಕ್ ಸೋಕು ಪುಂಚಿದ ಪಾಂಡ ಬೊಕ್ಕ ತರೆಕ್ ಮೀಪು. ಇನಿ ಒಂತೆ ಬರ್ಸ ಬರ್ತುಂಡು. ಅಂಚ ಬಜ್ಜೈ ಪೂರ ಕೆಲವು ಪರಂದುಲ ಬೂರುಂಡು. ಬೊಕ್ಕ ಈ ಮರ ಮರಣಿ ಪೊಲಿದಿನ ಪೂರ ಕಂಗುಲ ಇಟ್ಟುಲ ಕಾಯಿ ಬಜ್ಜೈ ಪೂರ ಮಸ್ತ್ ಉಂಡತೆ. ಅಂಚ ಮೂಲ ಅಪ್ಪಿ ಪೆಜ್ಜೊಂದುಲ್ಲಾಲ್. ಬೇಲೆದಕ್ಲ ಪೂರ ರಜೆ ಬರ್ತೀರಿ. ಇತ್ತೆ ಬರ್ಸಾತೆ ಮರಿಯಾಲ ಅಪ್ಪಿ ಒತ್ತಿ ಬರೋಂದುಲ್ಲಾಲ್. ಅಂಚ ಮಸ್ತ್ ಪರ್ಂದ್‌ದನ್ಲ ಕೆಲವು ನೆಟ್ಟ್ ಪೂರ ಒಂತೆ ಈ ಸರ್ತಿ ಬೇಗನೆ ಪರ್ಂದ್ ನಾನು. ಈ ಕಾಯಿ ಬಜ್ಜೈಲ ಕೂಡ ಬೂರ್ದುನ ಬಜ್ಜೈ ಪೂರ ನೆನ್ನೆ ಇತ್ತೆ ಎಂಚಿನ ಮಲ್ಪೊಡುಂದೇ ಗೊತ್ತಾಪುಜಿ. ಉಂದು ಕಾಯಿ ಬಜ್ಜೈ ಪೂರ ಕರಿಗೊಟೆ ಆಪುಂಡು. ದಾಯೆ ಪಂಡ ಐಟ್ ಏತ್ ಎಡ್ಡೆ ಬಜ್ಜೈ ಇತ್ತುಂಡ ದಾನ್ಯ ಅವು ನನ ಐನ್ ಪಡತ್ತುದು ಕಟ್ ಮಲ್ತುದು ಬೊಕ್ಕ ನುಂಗವೊಡಾತೆ ಐಡ್ ಬೊಕ್ಕ ಅವು ಕರಿಗೊಟ್ಟೆ ಆಪುಂಡು. ಐಟ್ ದಾಲ ಅಂದ್ ಇಜ್ಜಾಂಡ ಒಂತೆ ಕಮ್ಮಿ ಕರಿಗೊಟ್ಟುಗ್ಲ ರೇಟ್ ಉಂಡು, ಆಂಡ ಎಡ್ಡೆ ಬಜ್ಜೈದಾತ್ ರೇಟ್ ಇಜ್ಜಿಂದಾತೆ. ಅಂಚ ಬೊಕ್ಕ ಈ ನೆಟ್ಟ್ ಪೂರ ಗ್ರಾಸ್ ಕಟ್ಟಾಡ್ ಕಟ್ಟ್ ಪೂರ ಮಲ್ದ ಪಜಿರ್ ಪೂರ ಮಸ್ತ್ ಇತ್ತುಂಡು, ಪಂಡ ಬಲ್ಲೆನೆ ಇತ್ತುಂಡು. ಪಂಡ ಗ್ರಾಸ್ ಕಟ್ಟಿಂಗ್ ಮಲ್ತುಂಡ ಕುಡ ಕುಡ ಬರೊಂದೇ ಇಪ್ಪುಂಡತೆ. ಉಂದು ನನ ಇತ್ತೆ ಮರ್ದ್ ಪೂರ ಬುಡಿಯೆರೆ ಆನಗ ಬಲ್ಲೆ ಇತ್ತುಂಡ ಆಪುಜಿ, ಅಂಚ ಪೂರ ಕ್ಲೀನ್ ಮಲ್ತೊಂದು ಕ್ಲೀನ್ ಮಲ್ತುದು ಆಂಡ್. ಮಸ್ತ್ ಬಲ್ಲೆ ಇತ್ತುಂಡು ಇತ್ತೆ ಬಲ್ಲೆ ಪೂರ ಇಜ್ಜಿ. ಆಂಡ ಒಂಜಿ ರಡ್ಡ್ ತಿಂಗೊಲುನ ಕುಡ ಬರ್ಪುಂಡು, ದಾಯೆ ಪಂಡ ಬರ್ಸ ಬರೊಂದು ಉಪ್ಪುಂಡತೆ. ಬರ್ಸ ಬರ್ಸ ಬರೊಂದು ಇತ್ತುಂಡ ಏತ್ ಇತ್ತುಂಡಲ ಪಜಿರ್ ಕೊಡಿತೊಂದೇ ಇಪ್ಪುಂಡು, ಬಲ್ಲೆ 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 ಬರೊಂದೇ ಇಪ್ಪುಂಡು. ನಮ ಗ್ರಾಸ್ ಕಟ್ಟುವನೆ ಒಂಥರ ಐಕ್ ಒಂಜಿ ಉಂದು ಮಲ್ತಿಲೆಕ ನಮ ಮಿತ್ತುರ್ದು ದೆತ್ತನಗ ಎಡ್ಡೆ ಬರ್ಪುಂಡತೆ. ಅಂಚ ಉಂದು ಬಜ್ಜೈ ಪೂರ ಕೆಂಪು ಕೆಂಪುದ ಕೆಲವು ಬೂರೊಂದುಂಡು. ನೆಟೆ ಮಂಗೇರ್ ಒಂಜಿ ಬರ್ಪುಜಿ, ದಾಯೆ ಪಂಡ ಅವ್ಲು ಈ ನೆತ್ತ ಬೇಲಿ ಉಂಡು, ಬೇಲಿ ಅತ್ತು ಸಾರಿ, ಎಂಚಿನ ಕರೆಂಟ್‌ದ ಕಂಬ ಪೂರ ಉಂಡು. ಆ ವಯರ್ ತೂಂಡ ದಾದನ ಪೋಡಿಪುವಗೆ ಅವು. ಅಂಚ ಕರೆಂಟ್‌ದ ಕಂಬ ಇತ್ತಿನಡೆಗ್ ಮಂಗೇರ್ ಬರ್ಪುಜ. ಒಂಜಿ ನಿಕ್ಲೆ ದಾಲ ಉಂದು ಮಲ್ಪುಂಡ ಕರೆಂಟ್ ಕಂಬದ ಲೆಕ್ಕ ಮಲ್ತುಂಡ ಮಂಗೇರ್ ಪೋಡಿತ್‌ದ್ ಬಲಿಪ. ಐಕ್ ಬಹುಶಃ ಕರೆಂಟ್‌ದ ನೆಕ್ ವಯರ್ ಮಿನಿ ತಿಕ್ಕುದಿತ್ತನ ದಾನ್ಯ, ಅಂಚ ಅವು ವಯರ್ ಇತ್ತಿನವುಲೆ ಬರ್ಪಿನ ಹೆಚ್ಚಾಗಿ. ಅಂಚ ಈ ತೋಟಗ್ ಒಂತೆ ಮಂಗೇರ್ನ ಉಪದ್ರ ಕಮ್ಮಿ ಅಪ್ಪಿ ಬರೋಂದುಲ್ಲಾಲ್. ಓಕೆ ಫ್ರೆಂಡ್ಸ್, ಎಂಚಾನಂದ್ ಮಲ್ಲೆ ವ್ಲಾಗ್ ಸಬ್ಸ್ಕ್ರೈಬ್ ಮಲ್ತೊಂದು. ಧನ್ಯವಾದ.